ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದುಂಡು ಬೀಟ್ರೂಟ್ ಮಿಲ್ಕ್ ಶೇಕ್ ಬೊಕ್ಕ ಕ್ಯಾರೆಟ್ ಮಿಲ್ಕ್ ಶೇಕ್ ಮಸ್ತ್ ಲಾಯಕ್ ಆಪುಂಡು. ಐಕ್ ನಮ ರಡ್ಡ್ ಕ್ಯಾರೆಟ್ ಬೇಪದಿಗೆ ತೊಂದೆ, ಬೀಟ್ರೂಟ್ ರಡ್ಡ್ ಬೇಪದಿಗೆ ತೊಂದೆ, ಸಕ್ಕರೆ ಏಲಕ್ಕಿ ಪೇರು ಬೆಚ್ಚ ಮಲ್ತದ್ದು ಚಪ್ಪೆ ಮಲ್ತದೀತೆ ಒಂಜಿ ಮಿಕ್ಸಿ ಜಾರಿಗೆ ತೊನ್ಗ ಯಾನ್ ಜ್ಯೂಸರ್ಗೆ ತೊಂದೆ. ಐಕ್ ಜಾರಿಗೆ ಕ್ಯಾರೆಟ್ ಬಡೋಡು, ಸಕ್ಕರೆ ಒಂಜಿ 3 ಟೀ ಸ್ಪೂನ್ ಪಾಡುವೆ, ಏಲಕ್ಕಿ ರಡ್ಡ್, ಒಂತೆ ಪೇರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಆಂಡ್ ನಾನೊಂತೆ ಪೇರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ರೆಡಿ ಆಂಡ್ ಜ್ಯೂಸು ಜಾಲಿಗೆ ಪಾಡ್ಗ ಅರ್ಪೆಗ್ ಅರ್ಪುಗ ರೆಡಿ ಆಂಡ್ ಗ್ಲಾಸ್ ಪಾಡುವ. ಮಸ್ತ್ ಲಾಯ್ಕ್ ಆಪುಂಡು ಜ್ಯೂಸು ಸೆಕೆತೆ ಟೈಮ್ಗು. ಅಂಚನೆ ಬೀಟ್ರೂಟ್ ಜ್ಯೂಸ್ ಮಿಲ್ಕ್ ಶೇಕ್ ಮಲ್ಪುಗ ಬೀಟ್ರೂಟು ಮಿಕ್ಸಿ ಜಾರ್ ಪಾಡ್ಗ, ಸಕ್ಕರೆ ಪಾಡ್ಗ 3 ಟೀ ಸ್ಪೂನು, ಏಲಕ್ಕಿ ರಡ್ಡ್, ಪೇರು ಅಂಚನೆ ಒಂತೆ ಪಾಡು ಗ್ರೈಂಡ್ ಮಲ್ಪರೆ ಅಲ್ಲ ಗ್ರೈಂಡ್ ಆಂಡ್ ನನ್ನ ಫೈನಲ್ ಪೇರು ಪಾಡ್ಗ ಕೂಡ ಗ್ರೈಂಡ್ ಮಲ್ಪುಗ ತುಲೆ ರೆಡಿ ಆಂಡ್ ಜ್ಯೂಸು ಅರ್ಪೆ ಪಾಡ್ಗ ಅರ್ಪುಗ ತುಲೆ ರೆಡಿ ಆಂಡ್ ಜ್ಯೂಸು ಗ್ಲಾಸ್ ಪಾಡ್ಗ ಬೋಡಾಣನಿಕ್ ಐಸ್ ಪೀಸ್ ತುಂಡಲ ಪಾಡಲಿ ಯಾನ್ ಪಾಡ್ದಿಜಿ ಐಸ್ ಮಸ್ತ್ ಲಾಯ್ಕ್ ಆಪುಂಡು. ಹೆಲ್ದಿ ಜ್ಯೂಸು ಇಲ್ಲಡೋರೆ ಟ್ರೈ ಮಲ್ತೂಲೆ. ಅಂಚನೆ ಈ ವಿಡಿಯೋ ಲಾಯ್ಕ್ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಪೋರ್ಟ್ಲ ಕೊರ್ಲೆ. ಥ್ಯಾಂಕ್ ಯು.